ಫ್ರೆಂಡ್ಸ್, ಅನ್ನಪೂರ್ಣ ಕಿಚನ್ಗೆ ಸ್ವಾಗತ. ಇನಿ ನಮ್ಮ ಒಂಜಿ ಜೋಕ್ಲೆಗ್ ಮೆಜ್ಜಿಲೆ ಪುರಿತ ಮರ್ದ್ ಎಂಚ ಮಲ್ಪುನಂದು ಪನ್ಪೆ. ಸಿಂಪಲ್, ನಮ್ಮ ಬೇಲಿ ಬರಟೆ ತಿಕ್ಕುನೊಂದು ಒಂದು ಒಂಜಿ ಎಲ್ ಕೆ ಬಿ ತಪ್ಪು ಬಂದು ಎಲ್ ಕೆ ಬಿ ತುಲೆ ನೆಟ್ಟಿ ಇಂಚ ಪೂ ಆಪುಂಡು. ಒಂದು ಇರೆ ಸರಿ ತುಲೆ ಎಲ್ ಕೆ ಬಿ ತಪ್ಪು ಐತೆ. ಇರೆ ಇಂಚ ಇಪ್ಪುಂಡು ತುಲೆ ಕರೆಕ್ಟ್. ನೆಟೆ ಒಂಜಿ ಕಟ್, ನೆಟೆ ಇಂಚ ಎಲಿತ ಕೆಬಿತ ಲಕ್ಕನೆ ಇಪ್ಪುಂಡು ಒಂಥರ. ಐಕ್ ನೆಕ್ ಎಲ್ ಕೆ ಬಿ ಪನ್ಪೆರ್ಗೆ. ಈ ಎಲ್ ಕೆ ಬಿದ ತಪ್ಪು ಬೊಕ್ಕ ಒಂದು ಓಮ ಚೂರು ಬೊಕ್ಕ ಬೆಳ್ಳುಳ್ಳಿ ಒಂದು ಮೂಜೆನ್ ಗುದ್ದುದು ರಸ ಕೊರೊಡು ಜೋಕ್ಲೆಗ್. ಅಪಗ ಒಂದು ಮೆಜಿಲೆ ಬರುತ್ತ. 3 ದಿನ ಕಂಟಿನ್ಯೂ ಕೊರೊಡು ನೆನ್. 3 ದಿನ ಕೊರಂಡ ನಿಗ್ಲೆ ಮೆಜಿಲೆ ಬರುತ್ತ ಬಾಧೆ ಕಮ್ಮಿ ಆಪುಂಡು. ಒಂಜಿ ವೇಳೆ ಒಂದು ತಿಕ್ಕಜಿಂಡ, ಎಲ್ ಕೆ ಬಿ ತಿಕ್ಕಜಿಂಡ, ಪುದೀನ ತಪ್ಪುಲ ಕೊರೊಲಿ. ಪುದೀನ ತಪ್ಪುದ ರಸ ಕೊರೊಡು. ಒಂದು ಪಾಡ್ರೆ ಅಲ್ಲಿ ಖಾಲಿ ಪುದೀನ ತಪ್ಪುದ ರಸ. ಇತ್ತೆ ಯಾನ್ ಒಂದು ತಪ್ಪು ಬೊಕ್ಕ ಒಂಜಿ ಚೂರು ಓಮ, ಒಂಜಿ ಚಿ ಅರ್ಧ ಸ್ಪೂನ್ ಬೊಕ್ಕ ನಾಲರಿ ಬೆಳ್ಳುಳ್ಳಿ ಪಾಡ್ದು ಗುದ್ದುದು ರಸ ದೆಪ್ಪೆ, ಗುದ್ದುದು ಕೊನಪೆ. ತುಲೆ, ನೆತ್ತ ತಪ್ಪು ದೆತ್ತೊಂಡೆ. ಸರಿ ತುಲೆ ಫ್ರೆಂಡ್ಸ್, ನೆತ್ತ ಇರೆ ಇಂಚ ಇಪ್ಪುಂಡು ಒಂಥರ. ತುಲೆ ದ ಪಿರವುಡು ತುಲೆ, ಇಂಚ ಇಪ್ಪುಂಡು. ಎಲ್ ಕೆ ಬಿ ಪನ್ಪೆರ್ ಸರಿ ಕೇನೊನ್ಲೆ. ಐತ ಗಿಡೊಡು ಇಂಚ ಒಂಜಿ ಪೂ ಬರ್ಪುಂಡು ನೀಲಿ ಕಲರ್ದ ಇಂಚ. ಐತ ಸೈಡ್ ಎಲಿತ ಕೆಬಿತ ಲೆಕ ಇರೆ ಇಪ್ಪುಂಡು. ಉಂದೆಕ್ ಎಲ್ ಕೆ ಬಿ ಒಂದೇ ಗಿಡತ ಕೊರೊಡು. ಇತ್ತೆ ಯಾನ್ ಉಂದೆನ್ ಗುದ್ದುದು ಕೊನಪೆ. ಒಂದು ನಾಲ್ ಬೆಳ್ಳುಳ್ಳಿ ಬೊಕ್ಕ ಚೂರು ಓಮ, ಉಂದೆನ್ ಗುದ್ದುವೆ. ತುಲೆ, ಗುದ್ದುದು ಕೊನತೆ. ನೆಕ್ ಚೂರು ನೀರು ಆ್ಯಡ್ ಮಲ್ತ್ ನೆತ್ತ ರಸ ದೆಪ್ಪುಗ. ತುಲೆ ಫ್ರೆಂಡ್ಸ್, ರಸದೆತ್ತೆ. ತುಲೆ ಫ್ರೆಂಡ್ಸ್, ರಸದೆತ್ತೆ. ಒಂದು ರಸನ ಜೋಕ್ಲೆಗ್ 3 ದಿನ ಕೊರೊಡು. ಇಂಚನೆ ನಿಕ್ಲೆ ಮೆಜಿಲೆ ಪುರಿತ ಸಮಸ್ಯೆ ಜೋಕ್ಲೆಗ್ ಇತ್ತಂಡ ಕಮ್ಮಿ ಆಪುಂಡು. ಖಂಡಿತ ಒಂದೆನ್ ಟ್ರೈ ಮಲ್ಪುಲೆ. ಉಂದೆನ್ ಮಗಕ್ಕೆ ಯಾನ್ ಪರ್ಪವೆ. ಆಯಗ್ ಸಮಸ್ಯೆ ಉಂಡಂಚ ಕೊರ್ಪೆ ಯಾನ್. ಒಂದು 3 ದಿನ ಕಂಟಿನ್ಯೂ ಕೊರ್ಲೆ, ಖಂಡಿತ ಒಂದು ವರ್ಕ್ ಆಪುಂಡು. ನಿಕ್ಲೆ ಒಂಜಿ ವೇಳೆ ಒಂದು ತಿಕ್ಕಜಿಂಡ ಪುದೀನ ಎಲೆತ, ಪುದೀನ ತಪ್ಪುದ ರಸ ಕೊರ್ಂಡಲ ಆಪುಂಡು 3 ದಿನ. ನೆಟ್ ಪರ್ಮನೆಂಟ್ ಸೊಲ್ಯೂಷನ್ ಇಜ್ಜಿ, ಆಂಡ 3 ದಿನ ಕೊರ್ಂಡ ಒಂತೆ ಸಮಯ ಮೆಜಿಲೆ ಪುರಿತ ಸಮಸ್ಯೆನೆ ಪೋಪುಂಡು. ನಿಕ್ಲೆ ಈ ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ, ಶೇರ್ ಕೊರ್ಲೆ, ಬೊಕ್ಕ ಸಬ್ಸ್ಕ್ರೈಬ್ ಮಲ್ಪುಲೆ. Thank you.